ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗಳ ಸ್ವಾಗತ. ಗಂಟೆ ಆಜಿ ಇರುವಾತಂಡು ಎಲ್ಲಾಕದೆ ಗಲ್ಲಾಕೀಜಿ ನನ್ನ ಬುಲ್ಪುಲ್ ಆತೀಜಿ ಕಾಂಡೆಲಾಕದು ನಮಕ್ ಒಂಜೆ ಟೆನ್ಷನ್ ಇಪ್ಪುನು ತಿಂಡಿದಾದ ಮಲ್ಪುನು ಅಂದು. ಸೊ ಅಂಚದು ಯಾನ್ ಕೂಡೆ ಬಂದ ಕಡೆ ಇತ್ತೆ ಇಡ್ಲಿ ಮಲ್ಪುಗಂದು ಗಾನು ಇಡ್ಲಿ ಮಲ್ಪುಲೆಂದು ಸುಮಾರು ಸಮಯದಿಂದ ಬರೋದಿತ್ತೆ. ಸೊ ಅಂಚದು ಇಡ್ಲಿ ಮಲ್ಪುಗಂದು ಕೊಡೆ ಬಂದ ಕಡೆದಿತ್ತೆ. ಸೊ ಇತ್ತೆ ತೊಂದಲಾರಟ್ಟು ನೀರು ಬೆಚ್ಚ ಮಲ್ಪರೆದೀತೆ ಪಂಡ ಇಡ್ಲಿಗೋಸ್ಕರ. ಸೊ ಮುಲ್ಪ ಮೈತೊಂದುಲ್ಲೆ ಇಡ್ಲಿದ ತಟ್ಟೆಗೆ ಪೂರ ನಮ್ಮ ತಾರದೆಣ್ಣೆ ಪಾಡ್ದು ಇತ್ತೆ ಇಡ್ಲಿಗೆ ಮೈತೊಂದುಲ್ಲೆ. ಹಸ್ಬೆಂಡ್ ದೇವರಿಗೆ ದೀಪ ದಿಯೊಂದುಲ್ಲೇರು ಇತ್ತೆ ಜಡ್ಪಡಿ ಅದು ಚಾ ಪೂರ ರೆಡಿ ಆವಡು. ಫಸ್ಟ್ ಇಡ್ಲಿ ಬೇಪುನೇ ಸಮಸ್ಯೆ 20 ನಿಮಿಷ ಅಂಡ್ಲೆ ಇಡ್ಲಿಗೆ ಬೋಡತ್ತೆ. ಸೊ ಅಂಚದು ಯಾನ್ ಕಾಡೆ ಒಂತೆ ಬೇಗ ಲಾಗ್ತೆ ಈಜಿನ ಒಂಚೂರು ಆಜರೆ ಕರಿ ಉಂಡು ಲಾಕ್ನಾಗ ಅದಕ್ಕೋಸ್ಕರ ಇಡ್ಲಿಗೋಸ್ಕರ ಯಾನೀನಿ ಕಾಡೆ ಅಂತೆ ಬೇಗ ಲಕ್ಕಿನಿ. ಇಡ್ಲಿಗೆ ಕಾಂಬಿನೇಷನ್ ಆದ ಕೂಡ ರಾತ್ರಿ ಬಂದಿತ್ತೇರು ವೈಟ್ ಚಟ್ನಿ ಬುರ್ಚಿ ರೆಡ್ ಚಟ್ನಿ ಕಡೆಯೆಲ್ಲ ಬಂದು. ಸೊ ಅಂಚದು ರೆಡ್ ಚಟ್ನಿ ರೆಡಿ ಆತಂಡು ಅಲ್ಪ ಒಗ್ಗರಣೆ ಎಲ್ಲ ರೆಡಿ ಮಲ್ತೊಂದುಲ್ಲೇನು. ಸೊ ಒಗ್ಗರಣೆ ಕೊರೊಂದುಲ್ಲೆ ಎನ್ನ ಹಸ್ಬೆಂಡಿಗೆಲ್ಲ ಬಾಲೆಗ್ಲ ರೆಡ್ ಚಟ್ನಿ ಆಗ್ಲಿಕ್ಕೆ ಇಷ್ಟ ಆಪಂಡು, ಬಟ್ ಎಂಕ್ ವೈಟ್ ಚಟ್ನಿ ಇಷ್ಟ. ಸ್ವಲ್ಪ ಇಡ್ಲಿಲ ರೆಡಿ ಆತನ ಚಪ್ಪ ಎರೆದಿದ್ದಿತ್ತೆ ತುಕ ಗೆಪ್ಪುಗ ನನ್ನ ಚಪ್ಪ ಆ್ಯಂಡ್ ಕೆಲವರಿಗೆ ಗಿನ್ನಾಲ್ ಫುಲ್ಲು ಮೈಪೊಡು ಇಡ್ಲಿ, ಬಟ್ ಎಂಕ್ ಗಿನ್ನಾಲ್ ಫುಲ್ ಆಂಡ ಇಷ್ಟ ಆಪುಜಿ. ಚಟ್ಟೆ ಇಡ್ಲಿ ಆವಡು ಎಂಕ್ ಸುಮಾರು ಇಷ್ಟ ಆಪುಂಡು ಮಲ್ಲಿಗೆ ಇಡ್ಲಿ ಲಕ್ಕ. ಬಟ್ ಇನ್ನಿತ ಇಡ್ಲಿ ಉಂಡತ್ತೆ ಸಾಫ್ಟ್ ಆತಂಡು ತಿನ್ನೇರ್ಲ ಖುಷಿ ಆಂಡ್ ಆ ಚಟ್ನಿದೊಟ್ಟಿಗೆ ಆಹಾ ಕಾಂಬಿನೇಷನ್ ಅಂತೂ ಸೂಪರ್. ನಿಕ್ಲಿಗೆ ಅಂತೂ ತೊಜ್ಪಾಯ್ತಲ್ಲ ಏತು ಸಾಫ್ಟ್ ಆತಂಡು ಪಂಡು ಇಡ್ಲಿ. ಓರೋರ ಇಡ್ಲಿಗೆ ನಮ್ಮ ಏತು ಪೂಜೆ ಮಲ್ತಂಡಲ್ಲ ಬಂದಾಗ ಯಾವನೇ ಇಜ್ಜಿ ಯಾನಿನಿ ಇಡ್ಲಿಗೆ ದಾಲ ಪಾರ್ದಿಜಿ ಉರ್ದು ಮೆಂತೆ ಅರಿ ಈತೆ ಪಾರ್ದು ಕಡಿತೀನಿ. ಐಕ್ ನುಪ್ಪಾಡು ಅತ್ತು ಕುರ್ಲರಿ ಆಡು ಬಜಿಲಾಡು ದಾಲ ಪಾರ್ದಿಜಿ ಆಂಡಲ ಇಡ್ಲಿ ತುಲಿ ಏತು ಸಾಫ್ಟ್ ಆತಂಡು ಬಂದು. ಓಕೆ ಹಬ್ಬಿಗೆ ಒಂದು ಸೈಡ್ ಅನ್ನು ಕಸ ಇದ್ದೀತೆ, ಒಂದು ಸೈಡ್ ಬಾಲೆಗೆ ಬೆಚ್ಚನೆ ಹಿಡಿಯುತ್ತೆ ನಮ್ಮ ಟಿಫಿನ್ಗೆ ಪರಿಹಾರಗೋಸ್ಕರ ನೀರು ಬಾಲೆಲ್ಲ ಹಸ್ಬೆಂಡ್ಲ ಬಿದೆಗೆ ಆತೊಂದುಲ್ಲೇರು ತಿಂಡಿಗೋಸ್ಕರ. ಸೊ ತಿಂಡಿ ಬಾಡೊಂದುಲ್ಲೆ ಅಕ್ಲೆಗೆ ಹಬ್ಬಿ ತಿಂಡಿ ತಿಂದು ಪೋಯ್ಲಕ್ಕನೆ ಯಾನ್ ಗಂಜಿ ಸುತ್ತಾಯೆ ಗಾನ ನಾ ಬೆಚ್ಚ ನೀರು ದಿತ್ತೇರು ಐತ ಸು ಅರ್ಲೊಂದಿತ್ತನು. ಸೊ ಐಂದೇತದ ಯಾನ್ ಗಂಜಿಗೆ ದಿಯೆ ನೀರು ದಿಯೆ ಇದೇ ವರ್ಷ ಬರೋನಿತ್ತನು ಗಾನ ಗಂತ ಇನಿ ಎಕ್ಸಾಮ್ ಇವಿ ಅಷ್ಟೆ. ಸೊ ಅಂಚದ ಯಾನ್ ಅಲ್ಪದ ಏನ ಟಿಫಿನ್ ಬಾಕ್ಸ್ ಬರೋ ರೆಡಿ ಮಲ್ತದ ನಮ್ಮ ಶಾಲೆ ಪಿದಾಡುವ. ನಾನು ರೆಡಿ ಆತೆ ಸ್ಕೂಲ್ಗೆ. ಓ ಪಡ್ಲಿ ಚಪ್ಪಲ್ ಪಡ್ಲಿ ಇರೆಗೆ ಕೊಡೆ ಬೋಡಾ ಕೊಡೆ ಬುರ್ಸತಿ ಯಾ 10 ರೂಪಾಯಿ ಪಪ್ಪನ ಬ್ಯಾಗ್ ಯಾ ಮತ್ತು 4 ಜನಕ್ಕೆ ಅವಂದೇ ಪೂಜೆ ಯಾ ಬರ್ಪೆ ಮಧ್ಯಾಹ್ನವೇ ಹಾಂ ಲೇಟ್ ಆಪೂಜಿ ಯಾನೇ ಬರ್ಪೆ ಯಾನ್ ಬೇಗ ಬತ್ತುಂತ್ವೆ ತೇಗ್ ಪಪ್ಪ ಯಾನ್ ಬರ್ಚಾತ ಟಿಫಿನ್ ಬಾಕ್ಸ್ ಇರೆಗೆ ಎಂಕ ಪತ್ತೊನ್ ಹಾಂ ಗಟ್ಟಿ ದಮ್ಮೆ ಚಟ್ನಿ ಗುಚ್ಚುಣು ಬೇ ಸರಿ ಬತ್ತೋನು ಬೇ ಹೋಗುವ ಹಾಂ ಸ್ಕೂಲು ಬಿದ್ದಾಡಿ ಅಲ್ಲಾಗ ಅಲ್ಲ ದಾದ ಅಲ್ಪ ಇಲ್ಲ ಇಡ್ಕೊಳ್ಳೊಂದು ದಾದ ಬೇಲೆ ಅಲ್ಪ ಅವು ಬೇಲೆನಾ ಹಾಂ ನುಪ್ಪು ಕಜ್ಜಿಪು ರೆಡಿ ಮಲ್ತಿಲ್ಲ ಅವಂದ ಹಾಂ ನುಪ್ಪು ಕಜ್ಜಿಪು ರೆಡಿ ಮಲ್ತಿಂಡ ಯಾನ್ ಬತ್ತದ ಶಾಲೆಯಲ್ಲಿ ಬತ್ತ ಉನ್ಪೆ ಅವಂದ ಅವಂದ ಹೇಗ ಹನ್ ಹಾಂ ರತ ಹೆಂಕಲ ಗಹನ್ನ ಪಾತ್ಯಾರ. ಓಕೆ ಯಾನ್ ಸ್ಕೂಲಿಗೆ ಬಿಡ್ದು ಬರ್ಪೆ ಪಂಡ ಮಧ್ಯಾಹ್ನಗೆ ಕಜ್ಜಿಪು ದಾಲ್ ಹೆಚ್ಚಿ ಹಸ್ಬೆಂಡ್ ಇತ್ತೆ ಮೀನ್ ದರೆ ಫೋನ್ ಮಲ್ಪುಡು ದಾದ ಮೀನು ಹುಂಡು ಬಂದು ಹಬ್ಬಿ ಒಂಜಿ ನಂಬರ್ ಕಡ್ಬಿಡ್ದೇರು ಅಲ್ಪ ರೇಪಲ ಅರ್ಡನಿಗೆತನು ಮೀನು ಈ ಸಲ ಅರೆಗೆ ಫೋನೇ ಮಲ್ದಿಜ್ಜೇರು ಅರ್ನ ಹಿಡ್ದು ಎಗೆತೊನ್ಗ ಈ ಫೋನ್ ಮಲ್ತು ಕೇಂದು ದಾದ ಮೀನು ಉಂಡು ಕೇಂದು ಪನೆ ಎಂಡ ಯಾನ್ 19 ರೂಪಾಯಿ ಪಂತೇರು. ಸೊ ಅಂಚದಿತ್ತೆ ಪಿರ ಬನ್ನಾಗ ಫೋನ್ ಮಲ್ತೊಂದು ಬರುಡು
ಓಕೆ ಬೊಕ್ಕ ದಿಕ್ವೇವು ಓಕೆ ಬೈ ಬೊಕ್ಕ ದಿಕ್ವೇನು ಓಕೆ ಈಗ ನಾನು ಶಾಲೆ ಹಿಡ್ದು ಬುಡ್ದು ಬತ್ತೆ ಬನ್ನಾಗ ಫೋನ್ ಮಲ್ತೇನೆ ಮೀನ್ದರೆಗೆ ಬಂಗುಡೆ ಬೊಕ್ಕ ಫ್ರೈಕ್ ಬಂಗುಡೆ ಬೊಕ್ಕ ಒಂತೆ ಪಂಡ 5 ರೂಪಾಯಿದ ತರ್ಬೂತೈಗೆ ತೊಂದರೆ ಪಂಡೆ ಪಂಡ ಏನು ತುಣೆ 100 ರೂಪಾಯಿದ ಯಾನ್ ಪಂದಿತ್ತೆ 100 ರೂಪಾಯಿದ ಬೂತಾಯಿ 5 ರೂಪಾಯಿದ ಬಂಗುಡೆ ಕೊರ್ಲೆ ಅಂದು ಬಟ್ 100 ರೂಪಾಯಿದ ತರಬೂತಾಯಿ ಮಸ್ತ್ ತಿಕ್ಕೊಂಡತೆ ಬುಚ್ಚಿ ಅವ್ನು ಮಲ್ಪೆರ್ಲ ಬಂಗ ಬೊಕ್ಕ ಮಲ್ತು ಕೊರ್ಪೆರೆ ಜಗುತ್ತು ಜಂಕ್ ಅಬ್ಬಿ 19 ರೂಪಾಯಿ ಪಂಡೇರು ಸೊ ಯಾನ್ ಪಿರ ಪಂಡೆ ಹಬ್ಬಿಡ 5 ರೂಪಾಯಿದ ತರಬೂತಾಯಿ 100 ರೂಪಾಯಿದ ಬಂಗುಡೆಗೆ ತೊಲ್ಲೆ ಅಂತ ಬಂಗುಡೆ ಬೈಯಾಗಲ್ಲ ಫ್ರೈ ಮಲ್ಪರೆ ಹಾಪ್ನತ್ತೆ ಎಂಚದು ಅಂಚ ಪಂಡೇನು ಓಕೆ ಹೋಯ್ ನಾನು ಇಲ್ಲಾರು ಹೋದು ಹಿಂಗೊಂಚೂರು ಎಡಿಟಿಂಗ್ ಅವರು ಎಡಿಟಿಂಗ್ ಅದೇ ಅನಿಗ್ಲಿಗೆ ತಿಕ್ವೆ ಮಲ್ದಿದ್ದೀರಾ ಅಯ್ಯಾ ಯಾನಿರೇಗ ಬೊಕ್ಕ ಫೋನ್ ಮಲ್ ಪನ್ನತ ಹಬ್ಬಿ ಯಾನ್ ಕೂಡ ಮಲ್ಪೊಡ ಮಾರೆ ಥ್ಯಾಂಕ್ ಯು ಬೊಕ್ಕ ಚಿನ್ನುಲೆದಲ್ಲೇ ಮೀನು ತಂಗ್ತೀರ ಹಬ್ಬಿ ಯಾನ್ ಎಣ್ಣೆ ಮಲ್ತದೇ ಕಣಪೇರು ಬಂದೆ ಮಲ್ತದೇ ಕಣಪೇರು ಬಂದೆಣ್ಣೆ ಬಟ್ ಮಲ್ತು ಕಣದಿಜಿರ್ತಿ ಆನೆ ಮಲ್ಪೊಡುತ್ತೆ ಗಹನ ಶಾಲೆಡ್ದು ಬನ್ನೆ ಟಾಪುಜ ಅಂದೆ ಗಂಟೆ 11 ಆಯ್ತನು ನಾ ಗಹನ ಶಾಲೆಡ್ದು ಎತ್ತಂಬರ ಆಪುಜ ಅಂದ ಡೌಟ್ ಇಂಕ ತರುಬೂತಾಯಿ ಬಂಗುಡೆ 100 ರೂಪಾಯಿ 2 4 6 8 10 ಕೊಡ್ತೀರಿ ಬಂಗುಡೆ 100 ರೂಪಾಯಿಗೆ 10 ಅದು 5 ರೂಪಾಯಿದ ಬೂತಾಯಿ ಓಕೆ ಐತೆ ಲಾಯ್ಕ್ ಉಂಡು ತುಲೆ 100 ರೂಪಾಯಿದ ಬಂಗುಡೆಂದು ಅದು ತರುಬೂತಾಯಿ 5 ರೂಪಾಯಿದ 150 ರೂಪಾಯಿದ ಮೀನಂದು 100 ರೂಪಾಯಿದ ಬಂಗುಡೆ 7 ಎನ್ಮ ಬರು ಬಂದ 10 ಕೊಡ್ತೀರಿ ಹಸ್ಬೆಂಡ್ ಪೋಯಿನಂತೆ ಹಸ್ಬೆಂಡ್ ಏಪಲ್ಲ ಅವ್ರವ್ರು ಅಲ್ತಿರ್ದೆ ಕಣಪಿನಿ ಮಸ್ತ್ ಸಮಯ ನಿತ್ತಾರಡ ಪನಂದೆ ಮೀನು ಅಂಚದು 10 ಕೊಡ್ತೀರಿ ಬೊಕ್ಕ ಬೂತಾಯಿ ಲಂಚೆನೆ ತರುಬೂತಾಯಿ ಇಲ್ಲ ಮಸ್ತ್ 5 ರೂಪಾಯಿದ ಕೊಡ್ತೀರಿ ಓಕೆ ನೆನಿತೆ ಮಲ್ಪೋಡು ಮಲ್ಪುನನೇ ತರ ಬೆಚ್ಚ ಯಾನ್ ಮಲ್ತು ಕಣಪೇರೆ ಎಂದು ಕುಸಿಟಿತ್ತೆ ರಪ್ಪ ಕಡೆದು ಪೋಪಿನಿ ಬಂದೆ ಇತ್ತೆ ಇಂಕ್ ಪೋಪ್ಲಕ್ಕಿಜ್ಜಿ ಬಂಗುಡೆ ಫ್ರೈ ಮಲ್ಪುನು ಒಂದು ಪುಡಿ ಕಂದೇರು ಬೋಂದಕ್ಲ ಫಿಶ್ ಮಸಾಲ ಅರೆಗ್ಲವೇ ಇಷ್ಟ ಆರ್ಲ ಜಾಸ್ತಿ ಅದಿತ್ತೆ ಬೋಂದಕ್ಲನೆ ಕಲಪಿನಿ ಮಸ್ತ್ ಲಾಯ್ಕನು ಟೇಸ್ಟ್ ಕೆಲವು ಬಂದ್ಬೇರು ನೆಕ್ ಒಂದು ಮುಂಚಿದೋಡಿ ಒಂದು ಬಾಡ್ಲೆ ಇನಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬಾರ್ಲೆ ಕಾರ್ನ್ ಫ್ಲೋರ್ ಬಾಡ್ಲೆ ಬಂದು ದಾಲ್ ಅಗತ್ಯನೇ ಇಜ್ಜಿ ನೆಕ್ ಓಕೆ ಫಸ್ಟ್ ನಮ್ಮ ಮೀನು ಮಲ್ತು ಬರ್ಕ ಕೋಡೆನ ಡೆಲಿವರಿದ ವ್ಲಾಗ್ ಪಡೆದಿತ್ತೇನು ಸೊ ಮಸ್ತ್ ಜನ ಲೈಕ್ ಮಲ್ತೀರ ನಿಕ್ಲ ಫೀಲಿಂಗ್ಸ್ ಕೂಡ ಶೇರ್ ಮಲ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಕೆಲವರು ಮೆಸೇಜ್ ಮಲ್ದೇರು ಇರ್ನ ಪೊಪ್ಪೆಜ್ಜಾಂಡ ಅಮ್ಮನೇ ಬಗ್ಗೆ ಪಾತಿರೊಂದುಲ್ಲ ಇರ್ನ ಪೊಪ್ಪೆಜ್ಜಾಂಡ ಅಂದ ಐಕ್ ಈ ಆನ್ಸರ್ ಈ ವ್ಲಾಗ್ ಡ್ಯಾನ್ ಶೇರ್ ಮಲ್ತೊಂದುಲ್ಲೆ ಖಂಡಿತ ತುಲೆ ಮೀನು ಮಲ್ಪೊರ್ದುಂಬು ತರಬೂತಾಯಿಗೆ ಕಡರೆ ಪಾಡ್ದ ಬೊಕ್ಕ ಮೀನು ಮಲ್ಪರೆ ಬತ್ತೆ ಯಾನೆಂದಿತ್ತೆ ಮೀನು ಪೂರ ಮಲ್ತು ಗಣಪೇರು ಗಹನನ ಶಾಲೆಗೆಲ್ಲ ತಂದು ಬರುಳಿ ಬಂದು ಸೊ ಆರು ಮೀನು ಕನಾನಗೆ 21 ಆತನು ಯಾನ್ ನಾನು ಅರ್ಧ ಗಂಟೆಡು ಮೀನು ಮಲ್ತದು ಕಜಿಪಾದು ಪೋಡು ತುಕ ದಾದಾಪುಂಡು ಬಂದು ಬೇಗ ಬೇಗ ಮ್ಯಾರಿನೇಷನ್ ಪೂರ ಮಲ್ಪುಗ ಮೀನಿಗೆ ಮಧ್ಯಾಹ್ನ ಆಗಿತ್ತೆ 4 ಮೀನು ಯಾನ್ ಮಲ್ಪ ಮ್ಯಾರಿನೇಷನ್ ಮಲ್ತದಿ ಅಂದುಲ್ಲೆ ಮಾತ ಮೀನು ಮ್ಯಾರಿನೇಷನ್ ಮಲ್ಪನಾಗ ಹೆಂಗೆ ಗಾನಲ್ಲಿ ತೊಂಬರ ಆಪೋಜಿ ಬಂದು ಯಾನ್ ಕಾಲಿತ್ತೆ 4 ಮೀನು ಮ್ಯಾರಿನೇಷನ್ ಮಲ್ತಿ ಅಂದುಲ್ಲೆ ಬಾಕಿದ ಮೀನು ಫ್ರಿಜ್ ಇಡ್ದಿ ಅಂದುಲ್ಲೆ ಬೈಯಾಗ ಮೀನು ಮಲ್ಪುಗ ಬಂದು
ಗಹನನ ಬೇಲೆ ತೊಂಬರ್ಪ ಬಂಡೇರು ಯಾನೇ ಪೋಡುಂದು ರಪ್ಪ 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 ಮ್ಯಾರಿನೇಷನ್ ಪೂರ ಮಲ್ತಿಯೆ ಬೊಕ್ಕ ಹಸ್ಬೆಂಡ್ ಫೋನ್ ಮಲ್ತೀರು ಯಾನ್ಲೆ ತೊಂಬರ್ಪ ಲಾಸ್ಟ್ ಕ್ಯೂಟ್ ಉಂಡಿಗೆ ಲಾಸ್ಟ್ ಕ್ಯೂಟ್ ಇಪ್ಪುನಾಗ ಎದುರು ಬಂದಾಗ ಒಂಜಿ 2 ಗಂಟೆ ಅವ ರೋನ್ಸ್ ಬಂದಾಗ ಇಕ್ಕು ಬುರ್ಚಿ ಯಾನ್ಲೆ ತೊಂಬರ್ಪ ಬಂಡೇರು ಓಕೆ ಅಂಜದ ಮೂಲು ತರುಗುತ್ತೈದ ಕಜಿಪು ಕೊದ್ದರೆದಿತ್ತೆ ಕೋಡನ್ ಡೆಲಿವರಿ ಸ್ಟೋರಿ ಪಂಡಾನೆನ್ನ ಮಾತೆಲಕೇನೊಂದಿಲ್ಲೇರು ಪೊಪ್ಪ ಇಜ್ಜಾಣ ಅಂದ್ ಪೊಪ್ಪ ಇತ್ತೀರು ತುಲೆ ಯಾನ್ ಪಂಡ ನಿಕ್ಲೆಗ್ ದುಂಬೆ ಇಂಕ್ಲ ಮದಿಮೆ ಲೋನ್ ಮಲ್ತೀನಿ ಎನ್ನ ಅಕ್ಕನ ಮದಿಮೆ ತಮ್ಮನ ಬಾಲೆ ಅನ್ನ 2 ಬಾಲೆದ ತೊಟ್ಲು ಪಟ್ರೆ ಅವು ಪೂರ ಪಂಡ ಲೋನ್ ಮಿತ್ತು ಲೋನು ಎನ್ನ ಮದ್ಮೆ ಮೇಟ್ ಬೊಕ್ಕ ಎನ್ಮ ತಿಂಗೋಲ ಖಾಲಿ 1 ವರ್ಷ ಲಾತಿಜಿ ಅರೌಂಡ್ 1 ವರ್ಷ ಲಾತಿಜಿ ಅಪ್ಪಗ ನಾನು ಪ್ರೆಗ್ನೆಂಟ್ ಆದ ಬಂಗಾರ ಪಾಡೋಡತಿ ಅవి ನೀರು ಪಾಡ್ನು ಅವು ಒಂಜಿ ಯಾನ್ ಬಂಡ ಇಂಕ ಅಮ್ಮಡ ಮಸ್ತ್ ಮೋಕೆ ಎಂಚದ ಏನ ಅಮ್ಮನ ವಿತ್ತೆ ಯಾನ ಪೂರ ಡಿಪೆಂಡ್ ಅಂಚದ ಯಾನ ಅಮ್ಮನ ಬಗ್ಗೆನೇ ಬಾತಿರ್ನು ಒಂಜಿ ಪೊಂಜೋನ ಕಷ್ಟ ಒಂಜಿ ಪೊಂಜೋಗಿ ಅರ್ಥ ಅವಡಾದ್ರ ಅಂಚದ ಏನ ಅಮ್ಮನ ಕಷ್ಟ ಹೆಂಗ್ ಅರ್ಥ ಆಪುನು ಸೊ ಅಂಚದ ಯಾನ ಪೊಪ್ಪ ಬಂಡ ಕಾಡೆ ಬೇಗ ಪೊಪ್ಪಿರ ರಾತ್ರಿ ಬರ್ಬೇರತ್ತೆ ಹೆಂಗ ಅರ್ನ ಕಷ್ಟ ಪೂರ ಆತ ಗೊತ್ತಾಪುಜಿ ಅಮ್ಮ ಬಂಡ ಇಲ್ಲಲ್ಲಿ ಕುಲೊಂದು ಯಾನ ಕಣ್ಣೆ ದೂರ ಇಪ್ಪಿರತ್ತೆ ನಮ್ಮ ಅಂಚದ ಅಮ್ಮನ ಕಷ್ಟ ಅಮ್ಮದಾದ ಮಲ್ತೀರು ಏತ್ ಲೋನ್ ದಿತ್ತಿರು ಏತ್ ಬಂಗ ಬರೊಂದುಲೆ ಬಂದು ಹೆಂಗ ಗೊತ್ತಾಪುಂಡು ನಮಕ್ ಅಂಚ ಯಾನ ಅಂಚ ಬನ್ನಿ ಪೊಪ್ಪ ಬಂಗ ಬೈದೇರು ಪೊಪ್ಪಡ ಪಂಡ ಡೆಲಿವರಿ ದ ಟೈಮ್ ಎನ್ನ ಬಾಯಿ ಕ್ಯಾಂಡ್ ಬಂಗಾರ ಪಡಿಯರತಿ ಸೊ ಅಮ್ಮ ಇನ್ನೀರು ಅರಡ ಪನ್ಪುನ್ ಬುರ್ಚಿ ಬೊಕ್ಕ ಪಂಡ ಕೂಡ ಬಂಗ ಹಾಕುಂಡತ್ತೆ ಕೂಡ ಐಕ್ಕ ಆರ್ಲ ಕೂಡ ಕೊರುಡು ಅಂದಿನ ಉದ್ದೇಶಡ್ ಅಮ್ಮಡ ಪಂಡಿಜೇರು ಅಮ್ಮನೆ ಲೋನ್ ಎತ್ತದು 6 ಕಟ್ಟಿಯರು ಅವೇನು 6 ಕಟ್ಟುನೆ ಪಂಡ ಎನ್ನ ಎಂಕ್ಲ ಇಲ್ಲ ನೆನೆ ಗೊತ್ತನೆ ಅಮ್ಮ ಲೋನ್ ಎತ್ತನ ಅಮ್ಮ ಕಟ್ಟುನು ಪೊಪ್ಪ ಲೋನ್ ಎತ್ತನ ಪೊಪ್ಪ ಕಟ್ಟುನು ಎಂಚಲಾಡು ಅಮ್ಮ ಲೋನ್ ಎತ್ತಿನ ಪೊಪ್ಪ ಕೇನುಜೇರು ಪೊಪ್ಪ ದಯ ಲೋನ್ ಎತ್ತಿರು ನಮ್ಮ ಕೇನುಜೇರು ಅವು ಎಂಚಿನನೇ ಆಡವು ಅಂಚೆನೆ ಎಂಕ್ಲ ಇಲ್ಲದ ಪರಮ ಅಂಚದು ಅಮ್ಮ ಪಂಡಿಜೇರು ಅಮ್ಮನೆ ಲೋನ್ ಎತ್ತಿರು ಅಮ್ಮನೆ ಕಟ್ಟೊಂದು ಉಲ್ಲೇರು ಅಂಚ ಪೊಪ್ಪ ಉಲ್ಲೇರು ಎನ್ನ ಪೊಪ್ಪ ಬೆಸ್ಟ್ ಅಂತ ಮನಲ್ಲಿ ಗೊತ್ತುಂಡು ಅಲ್ಪದಾಕ್ಲೆ ಪೂರ ಎಂಗ್ಲ ಊರ್ದಾಕ್ಲೆ ಪೂರ ಗೊತ್ತುಂಡು ಎನ್ನ ಪೊಪ್ಪೆನ್ನ ಬೆಸ್ಟ್ ಮಸ್ತ್ ಎಡ್ಡಾರ ಅಂಚ ಪೊಪ್ಪ ಎಂಗ್ಲೆಗ್ ಇನಿಮುಟ್ಟದ ಅದಕ್ಲ ಕಮ್ಮಿ ಮಲ್ದಿಜೇರು ಎಂಗ್ಲ ಮದಿಮೆ ಗಾಡೆ ಬೊಕ್ಕ ಮದ್ವೆ ಬಂಗಡೆ ಆತೀನಿ ಆಂಡಲ ಪಪ್ಪ ಮಲ್ದೇರು ಬೊಕ್ಕ ಎಂಗ್ಲು ಎಲ್ಲಿಯಪ್ಪನ ಹಿಡ್ದಿಂಚಿ ಎಂಗ್ಲೆ ದಾಲ ಬಂಗ ಮಲ್ದಿಜೇರು ಎಜುಕೇಶನ್ ಒಂಜಿ ಒಂಜಿ ಮಂಡೆಡಿತ್ತನ ಅವು ಒಂಚೂರು ಆರು ಮಲ್ತೇರು ಇಜಿನ ಎಂಗ್ಲು ಕಲ್ದುವ ಆತೆ ಬೇತೆ ತಾಲೆಜ್ಜಿ ಪಾಪ ಪಪ್ಪಲ ಬಂಗ ಬೈದೇರು ಎನ್ನ ಅಮ್ಮಲ ಬಂಗ ಬೈದೇರು ಆತೆ ಕೂತೈತೆ ಕಜ್ಜಿ ಕೊದ್ದಿಯೊಂದುಂಡು ಸರಿ ಕೊದ್ದಿಯೋಡ ಪೂಕರ ಅಮ್ಮ ಮಲ್ತಿನ ತರಗೂತ ಇಡೀ ವಟಾರ ಪರಿಮಳ ಉಂಟು ಹತ್ತು ಲಾಯ್ಕದ ಕಜ್ಜಿ ಮಲ್ಬೇರು ಅಮ್ಮ ಇತ್ತೆ ಮಾತ್ರ ಕಜ್ಜಿಪುದ ಟೇಸ್ಟ್ ಫೋನ್ ಬೈದನರ್ನ ಯಾನೇ ಪಂಡದಾದನ ಅಮ್ಮನ ಕಜ್ಜಿಪು ಒಂದು ಕಜ್ಜಿಪುದ ಟೇಸ್ಟ್ ಮಾತ್ರ ಫೋನ್ ಬೈದನು ಬಟ್ ದುಂಬು ಪೂರ ಅಲ್ಪದಕ್ಲೆ ಪೂರ ಅಮ್ಮನೆ ಸಾಮಾನು ಪಡೋದು ಇತ್ತೀನಿ ಇಕ್ಕಲ ಫಂಕ್ಷನ್ ಗಾಡ್ ಅಮ್ಮನೆಲ್ಲ ತೊಂದಿತ್ತೀನಿ ಅಂತ ಓಕೆ ಗಹನ್ ಬರ್ಪಿರ ಕೊಡ್ತಾನೆ ಇತ್ತೆ ಮ್ಯಾರಿನೇಷನ್ ಮಾಡ್ತೀನಿ ಇತ್ತೆ ಮೇರು ಹಬ್ಬಿಲ ಬರ್ಪೇರು ಇತ್ತೆ ಕಾಯ್ದು ಕೊರ್ಮ ಆಯ್ತಾ ಅವು ಒಯ್ತೊಂದಿಜ್ಜಿ ಮಸಾಲೆ ಪೂರ ಇನ್ನಾಲ್ ಮುಂದೆ ಗೊತ್ತುಜಿ ಕೇನೋಡು ಇಂಚಿನ ಅಂದು ಇತ್ತೆ ಬರ್ಪೇರು ಓಕೆ ತುಗ್ಗೆ ಬರೋದು ಅರ್ಧ ಲಾಯ್ಕ ಕುದಿಯೋದು ನಾನು ಮೀನು ಪಾಡುವೆ ತರಗೂತೆ ಕಜ್ಜಿಪು ಪರಿಮಳ ಯಾನ್ ನೀರು ಮಲ್ತಂತೆ ಆಯ್ತು ಎಂತದ ನೀನು ನಗಡುದು ಎಂತ ಇತ್ತು ಒಂಜ ಎಂಚ ಬಂದು ಮಲ್ತದೆ ಏನಮ್ಮ ಹಾಂ ಐಕೀತು ಸ್ಮೈಲಾ ಎಂಚತನೆ ಎಕ್ಸಾಮ್ ಎಂಚತನೆ ಹಾಂ ಎಡ್ಡೆ ಎತ್ತನ ಒಣ ಸತ್ತು ಎಂಚ ಎತ್ತನ ಈಸಿ ಇತ್ತನ ಕಷ್ಟ ಇತ್ತನ ಹಾಂ ಪೂರ ಬರೇತಾರ ಕಾಕ ಕದಲಿ ಹಾಂ ಯಾನ್ ಕೊರ್ನನೆ ಬೈದಿನ ಪೂರ
ರಿವಿಷನ್ ಮಲ್ದಿನಾನೆ ಬೈದನಾ ಓಕೆ ಓಕೆ ನನ್ನ ಇ ವಿ ಎಸ್ ಉಂಡ ತೊಂಜಿ ಮ್ಯಾಥ್ಸ್ ಉಂಡು ಎಲ್ಲ ನೀನು ಇ ವಿ ಎಸ್ ಇಜ್ಜ ದಾನೆ ದಾನೆ ಟಿ ವಿಯೇನಾ ಕೈ ಕರ್ ಮುಂದೆ ಕೆರೆಜ್ಜ ಹಂಗಿದಾಗ ಪೆರೆಜ್ಜ ಮೆಲ್ಲ ಮೆಲ್ಲ ಬಲಿಪು ಮಾರಯ್ಯ ಅಭಿ ಇತ್ತೆ ಯಾನ್ ಮ್ಯಾರಿನೇಷನ್ ಮಲ್ತೀನಿ ಮೀನು ಕೈಪೋಡ ಬೊಕ ಬಯ್ಯ ಗುಂಡು ಏ ಬೇತೆ ಹಾಂ ಬೋ ಅಮ್ಮ ಪೋಡಿಗೆ ಇಡ್ಲೋ ಕೆಜಿ ಅಲ್ಲಿ పోయిನಿ ಹಂಗೆ ಹಂಗೆ ಹಂಗಿದೆ ಪು ಹಂಗೆ ಕೊರ್ಪೆ ಓಕೆ ಓಕೆ ತರಬೂತ ಎಲ್ಲ ಕಜಿಪು ರೆಡಿ ನಮ್ಮ ಮೀನು ಕಾಯ್ಬೋಕ ಇತ್ತವೆ ಮ್ಯಾಂಡೇಶ್ ಇತ್ತೆ ಮ್ಯಾಂಡೇಶನ್ ಮಲ್ತೀನಿ ಎಂಕ್ ಗೊತ್ತುಜ್ಜಿ ಒಂದಿತ್ತೆ ಮಸಾಲೆ ಪತ್ತದನ ಅಂತೆ ಕಾರ್ದೆನೆ ಯಾವ ಆಯಿಲ್ ಯಾರನ್ನ ಬಿದೈ ಏತಿ ಫಸ್ಟ್ ಯು ಕೆ ಜಿದಾನ ಏನು ಚಂದಮ್ಮ ಎಲ್ ಕೆ ಜಿದಾನ ಎಲ್ ಕೆ ಜಿದ ಡ್ಯಾನ್ಸ್ ಫೋನಲ್ಲಿ ವೈಟ್ ದೇವರೇ ಪಾಡು ಪರಿಮಳ ಉಂಡಕ ವೆಯ್ಟ್ ಗಹನ ಕುಡಂಜಿ ಡ್ಯಾನ್ಸಾ ಕುಡಂಜಿ ಡ್ಯಾನ್ಸಾ ಶುರುವಾಡ ಇದೈಕ್ ಮಸಾಲ ಯಾವುದು ಒಂಜಿ ಇತ್ತು ರಾಜ್ ಮೀನು ಇಲ್ಲ ಅನ್ಕೊಂಡು ಓಕೆ ಮುಲ್ಪ ಮೀನು ತೊಳೆಯತ್ಲಾಯ್ಕ ನಿಜವಾದ ಗೊತ್ತು ಜಿಂಕ್ ಉಂದಾತಣ ಅಂದೆ ಅಂಡ ಮಸಾಲೆ ಒಯ್ತಂದು ನಾನು ನಿಜವಾದ ಗೊತ್ತುಜಿ ತೂ ತಿಂದ ಯಾಕೋ ಗೊತ್ತಾವಳು ಚಪ್ಪೆ ಉಂಡ ಏನು ಉಂಡೊಂದು ಮಲ್ಬುಗ ಮೆತ್ತ ಮುರುಕು ಗೊತ್ತಾದೆಯಾ ವೇಟ್ ಗಹನ ಮಿನಿಟ್ ಮುರುಕು ಬೋಣ ದೇವ್ರಿಡಾ ಉಲೈ ಮೀನು ಫ್ರೈ ಆ ಒಂದು ತಿಲಕನೆ ಮುಲ್ಪ ಟಿ ವಿಡ್ ನಮ್ಮ ದುಂಬುದ ಮೆಮೊರಿ ಉಂಡತೆ ನಮ್ಮ ಮಡಿಕೇರಿ ಮೈಸೂರು ಪೂರ ಪೋತಿನ ಮೆಮೊರಿನು ಒಂಜಿ ಪೆನ್ ಡ್ರೈವ್ಡ್ ಸೇವ್ ಮಲ್ತಿತ್ತೇರು ಸೊ ಐನೆ ಗೊತ್ತೊಂದುಲ್ಲ ಹೆಂಗೆ ಬಂಜಿ ಪೊತ್ತೊಂದುಂಡು ಬಣ್ಣ ತೂನಾಗ ಮಸ್ತ್ ಖುಷಿಲಾ ಒಂದುಂಡು ಒಂಥರ ಬೇಜಾರ್ಲ ಒಂದುಂಡು ಯಾನ ಹಸ್ಬೆಂಡ್ ಬನ್ನೊಂತೆ ಬೊಡ್ಚಿದ್ದೆ ನಮ್ಮ ತೂಪಿನೇ ಬೊಡ್ಚಿದ್ದೆ ಬಂಡ ಹೆಂಗೆ ಫೀಲ್ ಆಪುಂಡು ಬಂಡ ದುಂಬುದ ಲೈಫ್ ಯೋಚನೆ ಮಲ್ಪನಾಗ ಅವಂಜಿ ಪೋತಿನ ಬುರ ಉಂಡತೆ ಅವಂಜಿ ನಮ್ಮ ತಿರ್ಗೆರೆ ಪೋತಿನ ಪುರ ಅವು ಏಪಲ ಮೆಮೊರಿ ನಮಗೆ ತಿಕ್ಕುಜಿ ನನ್ನ ಅಂಚಿನ ಒಂಜಿ ಜೀವನ ಹೀಗೋಸ್ಕರ ಓಕೆ ಮುಲ್ಪ ಮೀನು ತೂಕ ಉಲೈ ಫ್ರೈ ಆತನ ನನ್ನ ಒಣಸ ಮಲ್ಪುಗ ಒಂದು ಗಹನಿಗೆ ಹಬ್ಬಿಗೆ ಅದೇ ಬಂಡ ಇಟ್ಟು ಫುಲ್ ಒಂದುಂಡು ಹೋಗುತ್ತಾನೆ ದೇವ್ರೆ ಒಂದು ರಡ್ಡು ಮೀನಡೆ ಒಂಜಿ ಅರ್ಥ ಕಟ್ ಮಲ್ಪೆ ಅಂತ ಹಸ್ಬೆಂಡಿಗೆ ಒಂತೆ ಒಂಜಿ ಅರ್ಥ ಇಂಕ ಒಂಜಿ ಹಸ್ಬೆಂಡಿಗೆ ಕಜಿಪು ಬಡ್ರೆ ಜಾಗಿಜ್ಜಿ ಓಲ್ ದೀಪಿನಿ ಗಾನ ಗಾನ ಕಾಮಿಯರ್ ಕೊಲೆ कोनो नुप्पु या कोनो या काजिप कनपे मेल्ला कोनो बाला मिमी कोने रेंडु किरना मिमी कोल्ले काजिप कनपे नवे तरबूत इदगसी काजिपु सार लायकातनु मम्मीना कोनो मम्मीना कोल्ले वे
ನನಗೆ ಖಾಲಿ ಸಾರು ಈಗ ಮೀನು ಫ್ರೈ ಹೊರ ತಿಂತೆ. ಓಕೆ ರೆಡಿ ಆಂಡ್ ಕಜ್ಜು ಒಣಸ್ ಮಲ್ಕ ನಾನು ಒಣಸ್ ಮಲ್ತಾಯಿ ಬೊಕ್ಕ ಮಧ್ಯಾಹ್ನ ಬಿಟ್ಟು ಒಂದು ಜಿಪ್ಪುಡು ವೆಜ್ ಒಣಸ್ ಮಲ್ತಾನೆ ಹಿಂಗೆ ಜಿಪ್ಪು ಗಂಧ ಹಾಪುಜಿ ನಾನ್ ವೆಜ್ ಒಣಸ್ ಮಲ್ತಾನೆ ನೋಡಿದೆ ಹಿಂಗೆ ರಪ್ಪನಿದ್ರೆ ಆಯ್ಪನಿ. ಸೊ ಅಂಚದು ರೆಸ್ಟ್ ಮಲ್ತೋದಿಲ್ಲ. ಇನ್ನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮಸ್ತೆ.